ಹರಿ ಓಂ ಮಾತ್ರೆಗ್ಲ ನಮಸ್ಕಾರ ಎಂಚಲ್ಲನ್ನು ಮಾತಿರ್ಲ ಯಾನಂತೂ ಮಸ್ತ್ ಎಡ್ಡಲ್ಲೇ ಇಲ್ಲೇ ಕಾಂಡ ಒಂದು ಬ್ಲಾಗ್ ಸ್ಟಾರ್ಟ್ ಮಾಡಿದೆ. ಆ್ಯಕ್ಚುಲಿ ಇನ್ನೇ ಒಂದು ಟೆಂಪಲ್ ಪಾರಂಡು ಸೌತಾಡ್ಕಾಗ ಬೊಕ್ಕ ಶಿಶಿಲಾಗ ಅಲ್ಲಿ ಪಡ್ದು ಬೊಕ್ಕ ಧರ್ಮಸ್ಥಳ ಅಂಚ ಚೂರು ಲೇಟ್ ಆದ ಪೋಪುನ್ ಕೊಡದಕ್ಕೆ ಬೇಗ ಪಾಯರೆಜ್ಜಿ ಅಂಚ ಲಕ್ಕದು ಮೇಲೆ ಲಕ್ಕಿ ಮೂಲು ಮೇರು ತುಳಸಿ ಗಿಡ ನಡೊಂದುಲ್ಲೇರು ಅವು ದುಂಬುದು ತುಳಸಿದ ಎಡ್ಡೆ ಆದಿಜಿ ಅಂಚ ಇತ್ತ ಬೇತೆ ನಡೊಂದುಲ್ಲೇರು ಅಂಚ ಇಬ್ಬೆಲ್ಲ ಅಕ್ಕದು ಬರ್ತೇನಾ ಅಂಚ ನಾನು ಪತ್ತೊಂದು ಅಂಚೆ ಇಂಚಿ ಪೋಡು ಇಜಿರ ಮೂರು ಅಂಚೆ ಇಂಚಿ ಪೋದು ಬೂರುವೆ ಜಾಲ ನಡಾಗ್ತದೆ ಕಾಡು ಚಪ್ಪಲ್ಲ ಇಪ್ಪು ಸೀರೆ ಬಲ್ಲೆಗೆ ಪೋಪೆ ಈಗ ಬುಡ್ಚಿಂದು ಇಲ್ಲ ಅಪ್ಪಯ್ಯನ ಅನ್ಪೀರು ದೇ ನಡೊಂದುಲ್ಲೇರು ಅಂಚನ ಅವ್ರ ಗಂಟೆಗೆ ಪೋಪುನೊಂದು ಮುಲ್ಪರ್ದು ಸೂರ್ಯನಾರಾಯಣ ದೇವಸ್ಥಾನ ಫಸ್ಟ್ ಪೋದು ಬೊಕ್ಕ ಶಿಶಿಲಾಗ ಪೋದು ಬೊಕ್ಕ ಸೋತಡ್ಕ ಅವಲೆಕ್ಲ ರಂಗ ಪೂಜೆ ಉಂಡು ಬೇಜಾರೊಂದುಲ್ಲೆ ಬಲೆ ಕಾಯಿಸ್ ಬೆಚ್ಚ ಗೋಧಿ ತಿರ್ಕ ಒಂಜಿ ಟ್ರಿಪ್ ಆಂಡ್ ಖಾಲಿ ಅಂಡು ಒಂಜಿ ರಡ್ಡು ಬೆಚ್ಚ ಗೋಧಿ ಬಜೆ ಎಣ್ಣೆಡು ತುಲೆ ನಿನ್ನೊಂದುಂಡು ಮುಖ ಮುಲ್ಪ ಗುಜ್ಜೆ ಎಂಕಲ್ನ ಭಟ್ರ ಗುಡ್ಡೆ ಅಜ್ಜೆ ತಂದಲ್ಲಿ ಗುಜ್ಜೆ ಬಡ ಗುಜ್ಜೆ ಆಂಡ್ ಪಿದಾರ್ದು ಪೂರ ಉಂತದ ಗಾಡಿ ಕಾತೊಂದಲ್ಲ ಒಂದು ಪೂರ ರಂಗ ಪೂಜೆಗೆ ಬೋಡಾಯನ ಐಟಮು ಅಂಚ ಗಾಡಿ ಬಸ್ ಹತ್ತು ಪೋಪುನು ಎಂಗ್ಲು ವರ್ಮ ಅಂಟು ಪಿದಾರ್ಡು ಇತ್ತ ಪತ್ತಾಂಡು ಸೂರ್ಯನಾರಾಯಣ ದೇವಸ್ಥಾನ ಪೋದು ಪೋಪುನು ತೂವೋಡು ಏತ್ ಕೊಡ್ತಾ ಪುಂಡು ಸೆಕೆ ಆಪುಣ ಆಯಗ ಒಳ್ಳೆ ಪ್ಲೇ ಮಾಮಿ ಅಪ್ಪ ತುನ್ನ ಗಾಡಿ ಬತ್ತ ಗಾಡಿ ಬಾರ ಕಂದ ಬಲೆ ಬಾ ಬಲೆ ಬಾ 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 ಹಾ ಅಪ್ಪಣ ಆಪುಣು ಯಾಕಂದ್ರೆ ಸೀರೆ ಸುತ್ತ ಸೀರೆ ಉಂತು ಅಂತೀರ ಹೋಯ್ತು ಅಂತುಳ್ಳೆ ಗಾಡಿ ಬಂತು ಹೋಟೆಲ್ಗೆ ಬತ್ತ ಮೂಲು ಚಾಪರ್ದು ಪೋಯಿ ಪಾಚಂದಾಗ ಮುಲ್ಕುಲ್ಲೋಲಿ ಪಿರಾಡು ಹೋಟೆಲ್ ಬರ್ತೀನಿ ಗಣೇಶ್ ಕೃಪಾ ಕನ್ನಡಿಗಲ್ಪ ಅಪೋಸಿಟ್ ಒಂಜಿ ಸ್ಕೂಲ್ ಉಂಡು ಮುಲ್ಪೈನಿ ಕ್ರಿಕೆಟ್ ಅದನ್ನ ಮ್ಯಾಚ್ ಉಂಡು ಅಂಚ ಅಲ್ಲಿ ಅಲ್ಪ ಸೊ ಜನ ಪೂರ ಅಂತ ಒಳ್ಳೆರು ವೆಹಿಕಲ್ಸ್ ಪೂರ ಉಂಡು ಕಾಲೇಜಿನ ಚಾಪರಿಯ ಬೇಗ ಒಂಜಿ ಅರ್ಧ ಇಡ್ಲಿ ತಿನ್ಪಾಯ ನನಗೆ ಧರ್ಮಸ್ಥಳ ಹೋದು ಲಗೇಜ್ ದೀದು ಕಲ್ಪ ಸೀದ ಫಸ್ಟ್ಗೆ ನಿಕ್ಕ ಶಿಶಿಲ ಪೊಯ್ ಎಸ್ ಇಲ್ಲಾಗ ಬತ್ತ ಲಗೇಜ್ ಪೂರ ದೀದ್ ನೋಯ್ತೆ ಪೋಪುಂಡು ನೆಕ್ಸ್ಟ್ ಟೆಂಪಲ್ ರನ್ ಶಿಶಿಲಾಗ ಬತ್ತ ಮುಲ್ಪಡ ಟೆಂಪಲ್ ನಡ್ಕೊಂಡು ಪೋಡು ತುಲೆ ನೀರು ಸೊ ಟೈಮ್ ಇತ್ತೆ 12:40 ಈಗ ಅಡ್ಡು ಚಿಲ್ಲರಿಗೆ ಅಲ್ಪ ಇಪ್ಪಡು ಅಂತೀರು ಸೊ ಮಸ್ತ್ ಖುಷಿ ಒಂದುಂಟುಲಿ ಶಿಶಿಲಾಗ ಲಂಚನೆ ಬರೋಡು ಅಂತ ಸುಮಾರು ಸಮಯ ಆಡ್ದಿತ್ತೆ ಬತ್ತ ಫೈನಲಿ ಬೆರ್ಸಗಾಡು ಲಾಯ್ಕ್ ಆಪು ತುವಾರ ನಾನು ಪೋಯ್ ಐಟು ಪೋಯ್ ನಾವು ಬೆತ್ತು ಬಂದಾಗ ಬದಿ ಬಲೆ ಸ್ಕೂಟಿ ಬತ್ನ ಏತ ಮಾತಾಯ್ತು ಬಲಿ ಜಾತ್ರಾ ಒಂದುಂಡು ಬತ್ತಿನ ಟೈಮ್ ಕರೆಕ್ಟ್ ಉಂಡು ಎಂಕುಲ್ನ 23 ಮುಟ ಜಾತ್ರೆ ಫಸ್ಟ್ ಟೈಮ್ ಆಯ್ತಾ ಮಾಮಿಲ ಬರ್ಪುಣ ನೀರು ಹಾಂ ಸತ್ತು ಬದಿಕ್ ಅಂದು ಹೆಂಗೆ ನೆದ್ರೆ ಲಾಯ್ಕ ನೆದ್ರೆ ಗಾಡಿಡು ಹಣ್ಣು ಕಾಯ್ದ ಉಂಡತ್ತ ತಿಂಗೇದ ಅಂಗಡಿ ಹಣ್ಣು ಬಾಳೆಪುರದ ಇದ್ಯಾವಳು ಇಪ್ಪಡು ದೇವಸ್ಥಾನ ಮುಟ್ಟ ಇಪ್ಪಂತೆ ಕುಳ್ಳನು ಜಾತ್ರೆ ಅಂಗಡಿ ಪೂರ ತೋಜಿ ಲೈಟುಂಡು ಬೇತೆ ಆಪೇದ ಮಾರ್ಗಿಲುಂಡ ಗೊತ್ತುಜಿ ಹಣ್ಣು ಕಾಯ್ದ ಅಂಗಡಿ ಇಜ್ಜ ಓ
ఇంక ఫ్రంట్ కనిపిసండి అవ్వ ఉందా అవే అది ఇప్పుడు ಅವಳು ಜಪ್ಪಳಿ ಆಗುತ್ತೆ ಮళ్ళీ కుళం ಅಂದು ಗಮ್ಮತ್ತಿತ್ತು ಆಚನ ಬೇಸಿಗೆಲ್ಲ ಇತ್ತು ನೀರುಂಟು ಸುಲೆ ಫ್ರೆಂಟಾ ಇಂಚಿಡ್ದೆ ಬರೋಡು ಅವ್ರು ಇಂಚಿ ಬರ್ಪೇರು ಅಂಡು ದೇವರ ಒಂದು ದೇವರನ್ನ ದರ್ಶನ ಮಲ್ತ ಉನಸಕ್ಕೆ ಪೋಂದಿಲ್ಲ ನಾನು ಉನಸ್ ಮಲ್ತದ್ದು ತಡ್ಕಾಗ ಪೋಡು 2 ಕಾಲಿಗೆ ಬೆಲೆ ಬಂತೀರು ಅಟ್ಲೀಸ್ಟ್ ಅಡ್ಡಾರೆ ಕಂಡಲ್ಲ ಪೋಡು ಓ ಎಂಕ್ಲು ಬಂದಾಗ ಸುರ್ತ ಬಂತೀವಿ ಸಾವನ್ನುಂಡು ಒಂಚೂರು ಲೇಟ್ ಆಂಡ್ ಸೊ ಎಂಕ್ಲು ಅಡ್ಲೆ ಬಂತಿದ್ದ ಉನಸ್ ಕೋಪ ವೇಟ್ ಮಾಡ್ತಾ ಹೋಗಿಲ್ಲ ನನ್ನ ಮಗಕ್ಲ ಬಡಾವು అండ్ ఉన్న కుల్య కలవార తుద్దోళ్ళేంబి ಪುನಸ್ ಮಲ್ತ ಮುಲ್ಪ ಇತ್ತೆ 2 ಗಂಟೆ ಅಂತ ಬತ್ತುಂಡು ಎಡ್ಡೆ ಸಿಸ್ಟಮ್ ಮುಲ್ಪ ಪಂಡ 2 ಗಂಟೆ ಅಂತ ಬತ್ತುಂಡು ಎಂಕ್ಲೆಗ್ ಸುತ್ತಬಾರ್ದಾನಗನೆ ಮುಲ್ಪ ಏರು ಏನಿತ್ತ ಮುಲ್ಪದ ಅನ್ನದಾನದ ಒಂದಿಲ್ಲರ ಅರ್ಧ ಪಂಡೀರು ಪುನಸ್ ಮಲ್ತು ಪೋಡು ಉಂಡು ಸೊ ಆ್ಯಂಡ್ ಮಸ್ತ್ ಮಲ್ತ ಒಂದೊಂದ್ಸಲ ಲಾಕಿತ್ತಂಡು ಮಸ್ತ್ ಬಡವಲ ಹೊಂದಿತ್ತುಂಡು ಸೊ ಎಡ್ಡೆ ಬ್ಯಾಟಿಂಗ್ ಮಲ್ತೀನಿ ಅಂಚ ನನ್ನ ಪೋಪುನ್ ಕಾರು ನಿರಾಲಡು ಅಂತಾರೆ ಮಾತ್ರ ಸೌತಡ್ ಕಡೆ ಒಂಜಿ ರಂಗ ಪೂಜೆ ಕೊರಡು ಪಂದು ಎನ್ನ ಹಸ್ಬೆಂಡ್ಗೆ ಮಸ್ತ್ ಆಸೆ ಇತ್ತಂಡು ಅಂಚ ಎಂಕುಲು ಮುಲ್ಪ ಇನಿ ಎಲ್ಲಿ ರಂಗ ಪೂಜೆ ಕೊರಿಯ ಎಂಕಲೆಗ್ ಕೆಲವು ಐಟಮ್ ಪೂರ ಕನಕೊರ್ರೆ ಬಂದಿತ್ತೀರ ರಂಗ ಪೂಜೆಗೆ ಬೋಡಾಯಿನ ಸೊ ಐಟಮ್ ಪೂರ ಕನಕೊರಿಯ ಉಕ್ಕ ಮೂಲು ಪೂಜೆ ಸ್ಟಾರ್ಟ್ ಆನಾಗ ಎಂಕಲೆಗ ಗೇಟ್ ಇಪ್ಪುಂಡತ ಐತ ಒಲೈ ಬತ್ತು ಉಂತಾರೆ ಪಂಡೇರು ಸೊ ಪೂಜೆ ಪೂರ ಎಂಕಲೆಗ್ ಶೋ ಕುಡು ತೂವಾರ ತಿಕ್ಕಂಡು ಎಂಕ್ಲಿ ಮೂಲು ಮೊರಾನಿ ಸೌತಡ್ಕ ಪೋನ ಬತ್ತಿತ್ತ ಅವೇ ಅಂಗಡಿ ಬತ್ತ ಫುಲ್ ಜರ್ಪಾರ್ದು ಚರ್ಮುರಿ ತಿನ್ಕಂಡು ಮಾಮಿ ಬಾಲೆ ಬತ್ತೊಂದು ಕುಲ್ದೇರು ಚುಲಿ ಓಪನ್ಲೆ ಮಾಮಿ ಈ ಸೈಡ್ ಚರ್ಮುರಿ ಓಕೆ ಫ್ರೆಂಡ್ಸ್ ಇನ್ನಿತ ವ್ಲಾಗ್ ನಾನು ಎಂಡ್ ಮಲ್ತೊಂದುಲ್ಲೆ ವಿಡಿಯೋ ಇಷ್ಟ ಅಂಡ ವಿಡಿಯೋಗೊಂಜಿ ಲೈಕ್ ಕೊರ್ಲೆ ನಿಗುಲ ಫ್ಯಾಮಿಲಿ ಫ್ರೆಂಡ್ ನಗಲಿಗೆ ಶೇರ್ ಮಲ್ಪಲೆ ಯಾನ್ ಪೋದ್ ಬರ್ಪೆ ಬಾಯ್.